second. ನಮ್ಮ DC ಸರ್ ರೆಡಿ ಇಲ್ಲರಾ? Yes, ready. ಹೆಚ್ಚು ಜವಾನ ಮಾತ್ರ ರೆಡಿ ಇಲ್ಲರಾ? ಹೆಚ್ಚು ವಾಯ್ಸ್ ಅರ್ನ ಕುಟ್ಲ ಮುಟ್ಟಕ್ಕೆ ರೆಡಿ. ಹೆಚ್ಚು ರೆಡಿಯಾ? Ready. ಮಾತಿರಿಗಳ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್. ಯಾನಿ ಇನಿ ಅನಂತಡಿಗೆ ಪೋಂದುಲ್ಲೆ ನವಭಾರತ್ ಯುವಕರ ಸಂಘ ರಿಜಿಸ್ಟರ್ಡ್ ಅನಂತಡಿದಕ್ಲು ವರ್ಷ ಪ್ರತಿ ಮನ್ಪುನಂಚಿನ ಕೆಸರ್ದ ಕಂಡಡು ಕುಸಲ್ಲ ಗೊಬ್ಬುಲು ಸೀಸನ್ ಆಜಿ ನಡ್ತೊಂದುಂಡು. ಸೊ ಏನ ನಡೆಯಲೇ ಇದ್ದೀರು ಎಸ್ ಅನಂತಡಿಯ ದ್ವಾರ ತಿಕ್ಕೊಂಡು ನನ್ನ ಚೂರಿಪ್ಪುನ ಪಾಯರ ಪೊಯ್ದು ಅನಂತಡಿ ಅಪ್ಪೆನ ಚಿತ್ತರಿಗದ ದ್ವಾರ ಇಂದು ಅಪ್ಪೆನ ಅನಂತಡಿ ಉಳ್ಳಾಲ್ತಿ ಅಪ್ಪೆನ ಸ್ಥಳ ಸಾನ್ನಿಧ್ಯ ಮುಲ್ತು ಅಪ್ಪೆನ ಬಂಡರ ಪೋದು ಅನಂತಡಿ ಮೆಚ್ಚಿ ಹಾಕೊಂಡು ಅಂಚೆನ ಸಂಕ್ರಾಂತಿ ದಸರಾ ನಡಪುಂಡು. ಅಂಚೆನ ಈ ಒಂಜಿ ಚಾನಲ್ಗೆ ಏರ್ಪುರ ಸಬ್ಸ್ಕ್ರೈಬರ್ ಆತು ಜರ್ ಸಬ್ಸ್ಕ್ರೈಬರ್ ಆಲೆ ಬರ್ಪುನ ವೀಡಿಯೋಗೆ ಲೈಕ್ ಮನ್ಪ್ಲೆ ಅಂಚೆನೆ ಕಮೆಂಟ್ಸ್ ಕೊರ್ಲೆ. ಹಾಯ್ ನಿಸ್ಮಿತ್ ಬ್ರೋ, ಹಾಯ್ ಪೋಯ್ತ ತುಂಪೊಯ್ ಕಾರ್ಯಕ್ರಮ ಶುರು ಆತಂ. Thumbs up. Yes. Ready? 1, 2, 3. Ready? Yes. Boy, Dharma clean work. Akshay bro, Madhimayar. Next. ಇನ್ನಿತ ಕಾರ್ಯಕ್ರಮಕ್ಕೆ ದಕ್ಷಿಣ ಕನ್ನಡ ಜಿಲ್ಲೆದ ನಮ್ಮ DC ಬೈದೇರು ಅವ್ರ ಕಾರ್ಯಕ್ರಮ ಒಳ್ಳೆಯರು. ತುಳುನಾಡಿನ ವಿಶಿಷ್ಟತೆ ಏನಂದರೆ ನಮ್ಮ ಏನು ಒಂದು ಪರಂಪರೆ ಇದೆ, ನಾವು ಪರಿಸರದ ಜೊತೆ ಏನು ನಾವು ಬೆಳೆದು
ಬಹುಶಃ ಒಂಜಿ ಅಪರೂಪದ ವ್ಯಕ್ತಿತ್ವ ನಮ್ಮ DC ಕಂಡಗ ಜೈದು ವಾಲಿಬಾಲ್ ಗೊಬ್ಬೊಂದುಲ್ಲೇರು ಅಂಚಿನ ಇತಿಹಾಸದ ಒಂಜಿ ಶುರುವಾದ ಪನೋಲಿ ನಮ್ಮ DC ಕಂಡಗ ಜತ್ತದ ಗೊಬ್ಬುನ ಪಂಡ ಜವನ್ಯರ್ನೊಟ್ಟಿಗೆ ಗೊಬ್ಬುಲು ನಡತೊಂದುಂಡು ಕೆಸರುಗದ್ದೆವನು ನಮ್ಮ 6ನೇ ವರ್ಷದ ಅಧ್ಯಕ್ಷರು ಅನೀಶಿರುಲ್ಲೇರು ಬ್ರೋ ಎಂಚ ಅವನೊಂದಿತ್ತ ಫಂಕ್ಷನ್ ಕೆಸರುಗದ್ದೆ ಒಂಜಿ ಏತು ದಿನದ ಪ್ರಿಪರೇಷನ್ ಒಂಜಿ ವಾರ ಒಂಜಿ ಇನ್ನೊಟ್ಟಿಗೆ ಒಂಜಿ ಏತು ಜವನರು ಇತ್ತೇರು ಒಂಜಿ ಬೆನ್ನೀರು ಆಲ್ಮೋಸ್ಟ್ ಪೂರ ಇತ್ತೇರು ನನ್ನ ಎಡ್ಡೆ ಕಾರ್ಯಕ್ರಮ ಕೂರ್ಲೆ ಅನೀಶ್ ಅಣ್ಣ ಎಸ್ ಆಲ್ ದಿ ಬೆಸ್ಟ್ ಅನೀಶ್ ಅಣ್ಣ ಯೋಗೀಶ್ ಅಣ್ಣ ಎಸ್ ನಮ್ಮ ಈ ತುಳುನಾಡು ನಮ್ಮ ಏತೋ ಒಂಜಿ ಸಂಸ್ಕೃತಿನ ಆಚರಣೆ ಮನ್ಪ ಐಟು ಒಂಜಿ ಎಲ್ಲೆ ಗೊಬ್ಬು ಈ ತಾರಾಯಿ ಕುಟ್ಟುನ ಗೊಬ್ಬು ಆ ಒಂದುಂಡು ಗ್ರಾಮೀಣ ಪ್ರದೇಶಡ್ ನಮ್ಮ ಅಷ್ಟಮಿ ದಾನಿ ಚೌತಿ ದಾನಿ ಒಂಜಿ ತಾರಾಯಿ ಕುಟ್ಟುನ ಒಂಜಿ ಗೊಬ್ಬುನ ಆಯೋಜನೆ ಮಂತಿಪ್ಪೇರು ಒನ್ ಆಫ್ ದಿ ಫೇಮಸ್ ಫೋಟೋಗ್ರಾಫರ್ ಮಮ್ಮಿ ಪವಿ ನಮ್ಮೊಟ್ಟಿಗೆ ಎಂಚ ಚಾ ಅಂಡ ಚಾ ಅಂಡ ಚಾ ರೆಡಿ ಅಂಡ ಅಂಡ ಪೋಲಿಯ ಅಂದ ನಮ್ಮ ಇನ್ನಿತ್ತ ಕೂಟದ ಕಾರ್ಯದರ್ಶಿ ಫುಲ್ ಬಿಸಿ ಬಲ್ಲದ ಬಲ್ಲದ ಪೂಜಾರಿ ಆಜನ ವರ್ಷದ ಎಮ್ಮೆ ಐಸ ಬಾರಿ ಖುಷಿ ಆಗುದು ಒಬ್ಬು వాళ్ళు ಬರ್ಸಲ ಅಮ್ಮಿಂಡು ಈ ಸ್ಪರ್ಧೆಯಲ್ಲಿ ಭಾಗವಹಿಸೋದು ಮಾಡೋ ವಿನಂತಿ ಮಂತೊಂದುಲ್ಲ ಜವನಿ ಅವೇ ತೆಲಿ ಮದ್ಮೇರ ತಿಳಿದಲ್ಲವೇ ಸನ್ಮಾನವನ್ನ ತಮಗೆ ಅರ್ಪಿಸ್ತಾ ಇದ್ದೇವೆ. ಚಾ ಏರ್ ಪರಿಯರ್ പോയർന്നണ്ട ചാത്തിക്കുജി ನಾಲ್ ಜನತ ಪುದರ ಮುಲ್ಪನೆ ನಿಕಲೆ ಕೊರ ಟೀಮ್ ಕೊರ್ಲೆ ರಿಲೇಕ್ ಜವನಿರ್ನ ರಿಲೇ ಓಟಗ ದಯಮಂತ ನಮ್ಮಲ್ಪ ಕೌಂಟರ್ ಡೇ ಪುದರ್ ಕೊರೊಡುಗೆ ಪುದರ್ ಕೊರ್ಲೆ ಪುದರ್ ಕೊರ್ದಾದ ಬುಕ್ಕ ಕಂಡೋಗು ಜತ್ತರ್ನ ಬೊಕೇನಾನೋ ರಜಾ ಕೀರ್ತಿ ಜಪ್ಪ ನಾ ತವಕ್ಕ ನಿಕಲೆ ಏನು ತವಲೆ ಬರ್ಪೇರ್ತೆ ನಾಯದಿ ಆ ಸುಳ್ದಕ ಓಕೆ ಸರಿ ಟೀಮ್ಲಿನ ಪುದರ್ ಮುಲ್ಪ ಕೊರಡು ದಯಮಂತದು ನವಯುಗ ಹೊಂದಿಲ್ಲ ಒಂಜಿ ಟೀಮ್ ತುಳ ತುಳ ಬೀರು ಸತ್ಯ ರಿಲೇ